ಇನ್ನೊಂದು ಮಸ್ತ್ ಖುಷಿತ ವಿಚಾರ ನಿಕ್ಲೊಟ್ಟು ಶೇರ್ ಮಾಡ್ಕೊಂಡು ಬಂದು ಎನ್ನೋದಿಲ್ಲ ಶ್ರೀರಾಮಂತರ ದಾಲ ಕಷ್ಟ ಇಜ್ಜಿ ರಪ್ಪ ನಮಕ್ ಎನ್ನು ನಗ ನನಗೆ ಮನಸ್ಸಾನಾಗ ಮಲ್ತು ತಿನ್ನೋಲಿ ಏಪಣ ತಿನ್ಕ ಬಂದು ಮನಸ್ಸಾನಾಗ ಅಂಚ ಮಾತೆರೆಗ್ಲ ಸೊಲ್ಬೇಲು ತೊಡುವೆರೆ ಕೈರುಚಿಗೆ ಮಾತೆರೆಗ್ಲ ಮೋಕೆಡೆದುಕೊಂಡು ಯಾನ್ ನಿಖಿಲ್ನ ತೊಡುವೆರೆ ಕೈರುಚಿ ಅಶ್ವಿನಿ ಅಂಚನೆ ನೀ ನಮ್ಮೊಟ್ಟು ಗುಲ್ಲಿರ ನಮ್ಮ ಮಾತೆಗಳ ಮೋಕೆದ ಮಾತೆಲ್ಲ ಎಂಚೊಲ್ಲರು ಎಂಕುಲ್ ಹುಷಾರುಲ್ಲ ನಿಗುಲ ಮಾತೆಲ್ಲ ಹುಷಾರುಲ್ಲರ್ ಬಂದು ಎನ್ನುವ ಇನ್ನೊಂದು ಮಸ್ತ್ ಖುಷಿತ ವಿಚಾರ ನಿಖರೊಟ್ಟಿಗೆ ಪಟೋನ್ಗ ಬಂದ ಎಂಕುಲ್ ಬೈದ ದಾದ ಪಂಡ ನಿಗ್ಲೆಲ್ಲ ಗೊತ್ತಿತ್ತು ಕೋಡೊಂಜಿ ಪೋಸ್ಟ್ ಪಾದಿತ್ತಯ್ಯಾನ ಅಂಚ ನಮ್ಮ ಇನಿ ತುಳುವೆರೆ ಕೈರುಚಿ ಚಾನೆಲ್ 15,000 ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಆತಡ್ ಒಂದು ಖುಷಿಗೆ ಕಾರಣ ನಿಖುಲ್ ಮಾತೆಲ್ಲ ಪಂಡ ಖಂಡಿತ ತಪ್ಪಾವದ್ದು ನನ್ನ ನಿಖಿಲ ಪ್ರೀತಿ ಬಕ್ಕ ಆಶೀರ್ವಾದ ಎಂಕುಲ ಇಂಚೆ ನಿರ್ಕೊಡ್ ಬಂದ ಕೇಮ ಅದೇ ನಮ್ಮ ಅಂಚಾದೀನಿ ಈ ಖುಷಿತ ವಿಚಾರಗೋಸ್ಕರ ಇನ್ನೊಂದು ಚೀಪೆ ಮಾತುಗ ಬಂದು ಎಂಕುಲ್ ಬೈದ ಇನ್ನಿತ ವೀಡಿಯೋಡು ಚೀಪೆ ತಿಂಡಿ ದಾದ ಮಂತೋದಿಲ್ಲ ಪಂಡ ಕ್ಷೀರ ಮಂತೋದಿಲ್ಲ ಇಂದು ಕ್ಷೀರ ನಾರ್ಮಲ್ ಅಂತ ಕ್ಷೀರ ನಮ್ಮ ಪೈನಾಪಲ್ ದ ಕ್ಷೀರ ಮಂತೋದಿಲ್ಲ ಒಂದು ರೆಸಿಪಿ ಎಂಕ ಕಲ್ಪದ್ ಕೊಡ್ತೀನಿ ಮಾಮು ಅಂಚೆ ಇನಿ ಯಾಲ ಮಾಮೂಲ ಸೇರಿ ಪೈನಾಪಲ್ ಕ್ಷೀರ ಮಂತೋದಿಲ್ಲ ಅವೇ ಮಲ್ಪುನಾಗ ನಿಖಲೊಟ್ಟಿಲ್ಲ ಶೇರ್ ಮಲ್ಪ ಎಂಚ ಮಲ್ಪನ್ ಪಂದ ತೂಕ 5 ಮುಂಜಿ ಕುಡೋದಿ ವಿಷಯ ಪಂಡ್ರೆ ದಾದ ಪಂಡ ಎಂಕುಲೊಂಜಿ ಮುರಣಿ ಕದ್ರಿಗೆ ಹೋದಿತ್ತ ಕದ್ರಿ ದೇವಸ್ಥಾನಗ ಮುರಣಿ ಐತಾರ ಅಂಚ ಪೋನಾಗ ಅವಳು ಪೂಜೆ ಪುರ ಆಂಡ್ ಅಂಚ ಒನಸ್ ಮಲ್ಪರಂದು ಪೋನಾಗೊಂಡತಿ ಅವಳೊಂಜಿ ನಮ್ಮ ಸಬ್ಸ್ಕ್ರೈಬರ್ಸ್ ತಿಕ್ಕಿರು ಆರು ಫಸ್ಟ್ ಮಾಮೂ ತೂದರ್ಲೆ ಗುರ್ತ ತಿಕ್ಕಂಡು ಯಾನ್ ಅಲ್ಪ ಇತ್ತಜಿ ಯಾನ್ ಒನಸ್ ಕಂಡ್ರೆ ಪಾಯಸ ಕಂಡ್ರೆ ಅದನ್ನ ಹೋದಿತ್ತೆ ಅದಕ್ಕೆ ಮಾಮೂನ್ ತೂದರ್ಲೆ ಗುರ್ತ ತಿಕ್ಕಂಡಿಗೆ ಅಂಚ ಬರ್ತದ ಮಾಮೂನ್ ತೂದು ಎಂಕುಲ್ಲ ತೋಪ ಬಂದ ಕುಲ್ಲಾಡಿರು ತುನಗ ಯಾನ ತಿಕ್ಕೆ ಬಕ್ಕ ಬತ್ತ ಪಾತಿರಿ ಮಸ್ತ್ ಖುಷಿ ಆಂಡು ಮಾಮೂಡಲ ಪಾತಿರಿ ನಮ್ಮ ಫ್ಯಾಮಿಲಿ ತಿಕ್ಕದ ಪಾತಿರಿಯ ಯಾನ ಎಣ್ಣದಿತ್ತಜಿ ಅಲ್ಪ ಏರಾಣಲ್ಲ ನಮ್ಮ ಗುರ್ತ ತಿಕ್ಕದ ಬತ್ತ ಪಾತಿರಿ ಬಂದು ಮಾತ್ರ ಮಸ್ತ್ ಖುಷಿ ಆಂಡ್ ಒಂದು ಮೋಕೆಡ್ ಬರ್ತದ ಒಂದು ಪಾತಿರಿ ಇರುತ್ತೆ ಅಂಚ ಮಸ್ತ್ ಖುಷಿ ಆಂಡರ್ ಈಗ ಏಪಲ್ ಎಂಕುಲ ಮಿತ್ ಇಂಚೆನೆ ಮೋಕೆ ಆಶೀರ್ವಾದ ಉಪ್ಪಾಡ್ ಬಂದು ಕೇನ್ವ ಇತ್ತೆ ನಮ್ಮ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕ ಅದೇ ಮಾಮ ಕಾತ್ಕೊಳ್ಳೋದೇ ಪೈನಾಪಲ್ ಕ್ಷೀರಂ ಅಂತ ದಾದಪುರ ಐಟಮ್ ಬೋರ್ಡ್ ಬಂದು ಕಾಣ್ತೇವೆ ಬೇತೆ ಬೇತೆ ಸೀಸನ್ಡ್ ಒಂದೊಂಜಿ ರೀತಿದ ಫ್ರೂಟ್ಸ್ ಒಂದು ಉಪ್ಪುಂಡು ಅವೇ ಸೀಸನ್ಡ್ ನಮ್ಮ ಅವೇನು ತಿನ್ನೋಡು ನಮ್ಮ ದಿನನಿತ್ಯದ ತೆನಸಡು ನಮ್ಮ ಫ್ರೂಟ್ಸ್ ಜಾಸ್ತಿ ತಿನ್ನೋಡು ಇತ್ತೆ ಪೈನಾಪಲ್ದ ವಿಷಯಕ್ಕೆ ಬಂದಾಗ ಒಂದು ತಿನ್ನರೆಗೂ ಒಂತೆ ಚೀಪೆ ಒಂತೆ ಪುಳಿ ಆಂಡಲ ಭಾರಿ ಒಂಜಿ ರುಚಿಯಾದ ಉಪ್ಪುಂಡು ಪೈನಾಪಲ್ ಕೆಲವರೆಗೂ ಮಾತ್ರ ಇಷ್ಟ ಆಂಡಲ ಒಂದಿತ್ತ ಕ್ಷೀರ ಮಲ್ತುಂಡೊಂಡತಿ ಭಾರಿ ಎಡ್ಡೆ ಆಪುಂಡು ರುಚಿ ಮಾತ್ರ ಅತ್ತು ಪೈನಾಪಲ್ ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ ಇತ್ತನಕ್ಕೆ ಏತು ಕ್ವಾಂಟಿಟಿ ಬೋರ್ಡ್ ಬಂದವರ ಪನ್ಪೆಯನ ಒಂಜಿ ಕಪ್ಪದ ಅಂದಾಜಿಗೆ ಪನ್ನೋದಿಲ್ಲ ಒಂಜಿ ಕಪ್ಪದಾತ ರವ ಅಂಚನೆ ಒಂಜಿ ಕಪ್ಪದಾತ ಸಕ್ಕರೆಗೆ ತೊಂದೆ ಒಂಜಿ ಕಾಲ್ ಕಪ್ಪದಾತಿ ಅನ ನೆಯ್ಯಿ ಅಂಚನೆ ಒಂಜಿ ಕಪ್ಪದಾತ ಪೈನಾಪಲ್ ಕಟ್ ಮಂತ್ಗೆ ತೊಂದ ಅಂಚನೆ ಮೂಲಿಯನ ಡ್ರೈ ಫ್ರೂಟ್ಸ್ ಲಗೆ ತೊಂದೆ ದ್ರಾಕ್ಷಿ ಅಂಚನೆ ಬಾದಾಮ್ ಕಟ್ ಮಲ್ದಿ ಒಂದಿನ ಅಂಚನೆ ಬೀಜ ಬಕ್ಕೊಂದು ಏಲಕ್ಕಿ ಪೊಡಿ ಮಂತ್ಗೆ ತೊಂದಿನಿ ಬಾದಾಮ್ ನಿಕಡೆ ಇತ್ತಂಡ ಪಾಡ್ಲಿ ಆಪ್ಷನಲ್ ಒಂದು ಬೀಜ ಬಕ್ಕ ದ್ರಾಕ್ಷಿ ಪಾಡ್ಲಿ ನಿಕುಲು ಎಡ್ಡೆ ಹಾಕೊಂಡು ಮಸ್ತ್ ಪಾಂಡ ನಮಕ್ ತಿನ್ನಾಗ ತಿಕ್ಕುಡು ಅದಕ್ಕೋಸ್ಕರ ಒಂದ ಜಾಸ್ತಿಗೆ ತೊಂದೆಯನ ಅಂಚನೆ ಮೂಲು ಇಂಕುಲು ಪೇರ್ಗೆ ತೊಂದ ಒಂಜಿ ಕಪ್ಪುಗೊಂಜಿ ಮೂಜಿ ಕಪ್ಪುದಾತ ಪೇರ್ ಬೋರ್ಡ್ ಹಾಕೊಂಡು ನೀರ್ ಬೋಡಿತ ನಿಕುಲು ನೀರ್ ಲಗ್ಗೆ ತೊಂದಲ್ಲ ಎಂಕುಲು ಒಂಚೂರು ಸ್ಪೆಷಲ್ ಅದ್ ಮಂತೊಂದಿಲ್ಲ ಮಾವು ಏಪಲ ಪೇರ್ ಪಾರ್ದೆ ಕ್ಷೀರ ಮಲ್ಪುರು ಮಸ್ತ್ ಎಡ್ಡೆ ಟೇಸ್ಟ್ ಹಾಕೊಂಡು ಅಂಚ ಮೂಲತ ಪೇರ್ಗೆ ತೊಂದ ಪೇರ್ ಬೆಚ್ಚ ಮಂತ್ಗೆ ತೊನ್ನೋಡು ಇಜಿನ ಒಂದ್ ಸೈಡ್ ನಮ್ಮ ಮಲ್ತೊಂದು ಒಂದು ಸೈಡ್ ಬೆಚ್ಚ ದಿಂಡಲ ಹಾಕೊಂಡು ಅಂಚನೆ ನಿಕ್ಕಲೆಗ್ ಕೇಸರಿ ಇತ್ತಂದ ಕೇಸರಿಗೆ ತೊಂದ್ಲೆ ಇಜಿನ ಫುಡ್ ಕಲರ್ ಇತ್ತಂದ ಫುಡ್ ಕಲರ್ ಹಾಕೊಂಡು ನಮ್ಮ ಕಂದಿನ ಕೇಸರಿ ಇಜಿ ನಮ್ಮ ಫುಡ್ ಕಲರೇ ಪಾಡೋದಿಲ್ಲ ತುಲೆಂದು ಊರ್ದ ಪೈನಾಪಲ್ ಒಂದು ನಮಕೊಂದು ನಮ್ಮ ಸಂಬಂಧ ಕೊಡ್ತೀನಿ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಇತ್ತೆ ದಾದಪುರ ಬೋರ್ಡ್ ಪಂದ್ಯಾನ್ ಪಂಡೆಯನ ಇತ್ತೆ ನಮ್ಮ ಕ್ಷೀರ ಮಲ್ಪುಗ ಇತ್ತೆ ಫಸ್ಟ್ ನೆಯ್ ಪಾಡೋಣ ಅದೇ ಮಾಮ ಇತ್ತೆ ಫಸ್ಟ್ ನೆಯ್ ಪಾಡೋಡು ನೆಯ್ ಅಂತ ಜಾಸ್ತಿ ಪಾಡೋದಿಲ್ಲ ಇತ್ತಂದು ರವ ಕೊಡ್ಪರೆಗಳು 2 ಟೇಬಲ್ ಸ್ಪೂನ್ ಅತ್ತು ನೆಯ್ ಪಾಡೋದಿಲ್ಲ ನೆಯ್ ಬೆಚ್ಚಾವಡು ಇದಕ್ಕೆ ನಮ್ಮ ರವ ಪಾಡ್ದು ಪೊಪ್ಪುಗ ಇತ್ತೆ ಫಸ್ಟ್ಗೆ ಬೀಜ ಪಾಡೋದಿಲ್ಲ ಯಾರೊಂದು ಜಾಸ್ತಿಗೆ ತೊಂದೆ ಎಡ್ಡೆ ಹಾಕೊಂಡು ತಿನ್ನಾಗ ತಿಕ್ಕೊಂಡತೆ ಅಂಚ ಅಂಚೆನೆ ದ್ರಾಕ್ಷಿಲ ಪಾಡೋದಿಲ್ಲ ಒಟ್ಟಿಗೆ ಪಾಡೋದಿಲ್ಲ ಅಂಚೆನೆ ಕಟ್ ಮಾಡಿಟ್ಟಿನ ಬಾದಾಮು ಇತ್ತೊಂದು ಲಾಯ್ಕಡ್ ಕಾಯೋಡು ಒಂದೊಂದು ಲಾಯ್ಕಡೆ ಫ್ರೈ ಆವಾಡು ಕಾಯಾಡು ಲಾಯ್ಕಡು ಐದಕ್ಕೆ ನಮ್ಮ ರವ ಪಾಡ್ಕ
ನಮ್ಮ ರವಲ ಪಾಡೋನ್ಗ ತೆಕ್ಕೆ ಲಾಯ್ಕಡು ಒಂಚೂರು ಫ್ರೈ ಆವಡು ಲಾಯ್ಕಡು ಪೊತ್ಕೊಡು ನಮ್ಮ ಸಜ್ಜಿ ರವ ಪಾಡಿ ಬತ್ತ ಲಾಯ್ಕಡು ಪೊತ್ಕೊಡು ಸ್ಲೋ ದಿಗೋಡು ಗ್ಯಾಸ್ ಫಾಸ್ಟ್ ದಿವರೆ ಬಲ್ಲಿ ನೆಯ್ಯಿ ತೊಟ್ಟು ನೆಯ್ಯಿ ಅಂತ ಜಾಸ್ತಿ ಬೋರ್ಡ್ ನಮಕ್ ನೆಯ್ಯಿ ಪಾಡ್ನೆ ಅದು ಮಸ್ತ್ ಎಡ್ಡೆ ಹಾಕೊಂಡು ಟೇಸ್ಟ್ ಎಡ್ಡೆ ಹಾಕೊಂಡು ಎಡ್ಡೆ ಪರಿಮಳ ಹಾಕೊಂಡು ಲಾಯ್ಕಡು ಪೊತ್ಕೊಡು ತೂ ಸ್ಲೋ ದಿಗೋಡು ಯಾನೊಂಚೂರು ಜಾಸ್ತಿ ಎದೀತದೆ ಪಂಡೊಂದು ಮಣ್ಣದತ್ತಿ ಒಂದೊಂಚೂರು ಬೆಚ್ಚ ಟೈಮ್ ಬೋರ್ಡ್ ಹಾಕೊಂಡು ಅದಕ್ಕೋಸ್ಕರ ಹೊರ ಬೆಚ್ಚ ಆಯ್ನ ಮುಟ್ಟ ಭತ್ತ ಬೆಚ್ಚನೆ ಇಟ್ಕೊಂಡು ಫ್ರೈ ಆಪಿನ ಜಾಸ್ತಿ ನಾವು ದ್ರಾಕ್ಷಿ ನಂಗೆ ಗೊತ್ತಾಪಿ ದ್ರಾಕ್ಷಿ ಉಂಟಲ್ಲ ಪುಗ್ಗು ದ್ರಾಕ್ಷಿ ಪುಗ್ಗುದು ಬಂದಾಗ ಫ್ರೈ ಆಗಿ ಬಂದು ದ್ರಾಕ್ಷಿ ಪುಗ್ಗುಂಡತ್ತ ಅದಾಗ ಫ್ರೈ ಆನಂದು ತಮ್ಮೆಲ್ಲ ఒకటి ಬೆಳೆದಿస్తున్నారు ಬೋರ್ಡ್ ಉಂಟು నెయ్యి ಬೋರ್ಡ್ ಇತ್ತನ ಪಾಡ್ಲೆ నెయ్యి ಬೋರ್ಡ್ ಬಂದಾಂಡ ಮೆಡ್ಲೆಟ್ ಸೇರಿಸೋಲಿ ಇತ್ತನಿಕ್ಕೆ ಪೈನಾಪಲ್ ಪಾಡ್ರಂಡು ಕ್ಷೀರವಂತರೆ ದಾಲ ಕಷ್ಟ ಇಜ್ಜಿ ರಪ್ಪ ನಮಗೆ ಎಣ್ಣು ನಗ ನನಗೆ ಮನಸ್ಸಾಗ ಮಲ್ತು ತಿರೋಲಿ ಒಂಚೂರು ರವ ಪೊತ್ಪುನ ಮುಟ್ಟ ಒಂಚೂರು ತಾಳ್ಮೆಡು ಪೊತ್ಕೊಡು ಹಾಕೊಂಡು ಬಂದ ಅದು ಹಣ್ಣಾಗ ಬನ್ನಿ ಸೋದಿಗೊಂತೆ ಪೊತ್ಕೊಡು ಅಂಚೆ ಇಂಕುಲು 15,000 ಸಬ್ಸ್ಕ್ರೈಬರ್ಸ್ ఆయన ಖುಷಿಟೆ ಮಂತೊಂದುಲ್ಲ ನಿಕ್ಲೆ ಕೊರ್ರೆ ಆವೊಂದಿಜ್ಜಿ ಅಂಡ ನಿಕ್ಕಲ್ನ ಲೆಕ್ಕಡಿ ಏನಕ್ಕೆ ಇಂಕುಲ್ಲ ತಿನ್ನೊಂದುಲ್ಲ ನಿಕ್ಲೆಲ್ಲ ಖಂಡಿತ ಖುಷಿ ಆಪುಂಡು ಪಂದೆಂಕುಲು ಎನ್ನುವ ಮಸ್ತ್ ಜನ ಅನ್ಪಾದಿನ ಪೋಸ್ಟ್ ಇಂಕ್ ಮಸ್ತ್ ವಿಶ್ ಮಂತದ ಪುರ ಕಡಪುದಳು ಮಸ್ತ್ ಖುಷಿ ಆಂಡ್ ಈ ಸೈಡ್ ಪೇರ್ಲ ಮೆಲ್ಲ ತೂದಿದ್ದು ಕೊದ್ದೆರೆ ದೀತ್ತೇನು ಬೆಚ್ಚಪ್ಪುಡು ಕೆಲವೇ ನೀರ್ ಪಾಡ್ಲ ಮಲ್ಪುರು ಅಂಡ ಪೇರ್ ಪಾಡ್ದು ಮಲ್ತನ ಮಸ್ತ್ ಎಡ್ಡೆ ಟೇಸ್ಟ್ ಉಪ್ಪುಡು ಡಿಫ್ರೆಂಟ್ ಅದು ಉಪ್ಪುಡು ಇದು ನಮ್ಮ ಪೈನಾಪಲ್ ಅನ್ನು ನೆಕ್ಕೆ ಪಾಡೋಣ ಒಂತೆ ಪೊಟ್ಟು ನೆತ್ತೊಟ್ಟಿಗೆ ಮಿಕ್ಸ್ ಮಲ್ಪೊಡು ಒಂದು 2 ನಿಮಿಷ ನೆತ್ತೊಟ್ಟಿಗೆ ಮಿಕ್ಸ್ ಮಲ್ತಂಡು ನಾಡು ನಮ್ಮ ಸಣ್ಣ ಕಟ್ಟು ಮಲ್ತದ ನೆಯ್ಯಿ ತೊಟ್ಟಿಗೆ ರವ ತೊಟ್ಟಿಗೆಂದು ಲಾಯ್ಕಡು ಪೊತ್ಪುಡು ಒರಿಯರಿ ಒಂದೇಜಿ ವಿಧಾನ ಮಲ್ಪುರು ನಮ್ಮ ಇಂಚ ಮಲ್ಪುನು ನಿಕುಲು ಕೇಸರಿ ಇತ್ತಂಡವೇನ ನಿಕುಲು ಪಾಡೋಲಿ 2-3 ಚೂರು ಫುಡ್ ಕಲರ್ ಆಡ್ ಮಂತದುಲ್ಲ ನಿಕ್ಲಿಗೆ ಆಪ್ಷನಲ್ ಬೋರ್ಡ್ ಇತ್ತಂಡ ಪಾಡ್ಲಿ ತುಲೆತೆಂದು ರೆಡಿ ಆಡ್ ಇತ್ತನ ಮನೆಗೆ ಬೆಚ್ಚ ಮಲ್ದಿದ್ದಿನ ಪೇರನ್ನು ಪಾಡೋಂಗ ನೀರ್ ಪಾಡ್ದಲ ಮಲ್ಪೊಲಿ ನಿಕ್ಲೆ ಗುಡ್ತಿನ ಅಂಡ ಪೇರ್ ಪಾಡ್ ಮಲ್ತನ ಮಸ್ತ್ ಇಟ್ಟ ನಿಕುಲೋರ ಟ್ರೈ ಮಲ್ಪಲಿ ಒಂದು ರೆಡಿ ಆಡ್ ಈತನೆಕ್ ಪಾಡುವಂಕ ಪೇರನ್ನು ಪೇರ್ ಪಾಡ್ದಾಗ ಲಾಯ್ಕಡ್ ಮಿಕ್ಸ್ ಮಲ್ಪೊಡು ಈತನೆಕ್ ನನ್ನ ಸಕ್ಕರೆ ಪಾಡ್ಗ ನವ ಇತ್ತೆ ನಮ್ಮ ಲಾಸ್ಟ್ಗೆ ಏಲಕ್ಕಿ ಪೌಡರ್ ಪಾಡುವಂಗ ಈತನೆಕ್ ಲಾಸ್ಟ್ ಕೂಡ ಮೇಲಗ ನೆಯ್ಯಿನ ಪಾಡುವಂಗ 2-3 ನೆಯ್ಯಿ ಒಂದು ಜಾಸ್ತಿ ಯೂಸ್ ಮಾಡ್ಕೊಂಡ್ರೆ ಏಪಲ್ ಅವರ ಮಲ್ಕೊಳತ್ತೆ ತುಲೆ ಪೈನಾಪಲ್ ಶೀರಾ ರೆಡಿ ಆಡ್ ತುಯ್ಯರತೆ ಇನ್ನಿತ ಈ ವಿಡಿಯೋಡು ಮನ್ನದ ಬಾಜನಡು ಮಲ್ದಿನಂತಿತ್ತಿನ ಮಸ್ತ್ ಸುಲಭ ವಿಧಾನಡು ಮಲ್ಪುನಂತಿತ್ತಿನ ಅಂಚನೆ ಮಸ್ತ್ ರುಚಿಯಾದ ಮಲ್ಪುನಂಚಿನ ಪೈನಾಪಲ್ ಶೀರಾಣಿ ಎಂಚ ಮಲ್ಪುನ್ ಪಂದು ನಿಕ್ಲೆ ತೂನಗನೆ ಗೊತ್ತಾದಿಪ್ಪು ಎಂಚಾತನ್ ಪಂದು ಖಂಡಿತ ನಿಕುಲ ಟ್ರೈ ಮನ್ಪುರೆ ಮಲ್ತದ ಪಲ್ಲೆ ಎಂಚಾತನ್ ಪಂದು ಎಂಕಂತೂ ಪೈನಾಪಲ್ ಶೀರ ಪಂಡ ಮಸ್ತ್ ಇಷ್ಟ ತುಯ್ಯರತೆ ಪೈನಾಪಲ್ ದ ಶೀರ ಎಂಚ ಮಲ್ಪುನ್ ಪಂದು ಇನ್ನಿತ ರೆಸಿಪಿ ಮಾಮು ಕಲ್ಪದಿನ ಚಿತ್ರ ರೆಸಿಪಿ ಅಂಚ ಎಂಕಲ ಇನ್ನಿತ ಈ ವಿಡಿಯೋ ನಿಕ್ಲೆ ಮಾತಾಡಿಗ್ಲೆ ಇಷ್ಟ ಪಂದು ಯಾನೇನುವೆ ವಿಡಿಯೋ ಇಷ್ಟ ನಿಕ್ಲೆ ಗೊತ್ತಿ ಲೈಕ್ ಕೊರ್ಲಿ ಈ ವಿಡಿಯೋ ಇಷ್ಟ ನಾನೇಗ್ಲೆ ಲೈಕ್ ಕೊರ್ಲಿ ಮಾತೆ ಲೆಂಚೋಲ್ಲರಂದೋರ ಲಾಸ್ಟ್ ಕಣ ಕೇಂದೆ ಮಾತೆ ಇರೇನೆ ಕೇಳೊಂದು ಮಾತೆಲ್ಲ ಹೆಚ್ಚೋಲ್ಲಾರು
ನಿಕ್ಕುಲು ಸೌಖ್ಯ ನಿಕ್ಕುಲು ಇಂಚಲ್ಲಾರ ಒಂದು ಅದು ನಿಕ್ಕುಲ್ ಎಂಚ ಮಲ್ತು ತಿನ್ಲಿ ಇಂಚೆನಿ ಮಲ್ತದ ನಿಕ್ಕುಲ ತಿನ್ನೋಡು ಒಂದು ಎನ್ನ 2 ಮಂದಿನ ಮತ್ತೊಂದು ಇತ್ತ ಎಂಕ್ಲೆಗೆ ಏಪಲ ತಿನ್ನೋಡು ಬಂದ ಆಸೆಂಡ ಮಾಮಿ ಏಪಲ ಮಲ್ತು ಕೊಡ್ತೀರಿ ಪರವಳು ಪುನಃ ಮತ್ತೊಂದು ಇತ್ತುಂಡು ಶಿರ ಗಿಡಕ್ಕೆ ಇಂಚಲ ಏಪಲ ತಿನ್ನೋಡು ಬಂದು ಮನಸ್ಸನ್ನಾಗ ಮಲ್ತು ಕೊಡ್ತೀರಿ ಮೇಡ ಪೈನಾಪಲ್ ಶೀರ ಮಲ್ಪುನ್ ಕಮ್ಮಿ ಇಂಚ ಶೀರ ಹೆಚ್ಚಾದ ಮಲ್ತೊಂದು ಇಪ್ಪುವ ಇನಿ ಮಾಮು ಪಂಡೇರು ಸ್ಪೆಷಲ್ ಆದೊಂಜಿ 15,000 ಸಬ್ಸ್ಕ್ರೈಬರ್ಸ್ ಆತಿರತ್ತೆ ಐತ ಲೆಕ್ಕಡೊಂಜಿ ಪೈನಾಪಲ್ ಶೀರ ಮಲ್ಪುಗ ಮಾತರಿಗ್ಲ ಮಲ್ತು ತೋಜಾಗ ಅಕುಲ್ಲ ಮಲ್ತು ತಿನ್ನಾಡಿ ಬಂದು ಅಂಚ ನಿಕುಲ್ಲ ಮಲ್ತು ತಿನ್ನೋಡು ಖಂಡಿತ ಎಂಚಾತಿ ಬಂದು ಕಮೆಂಟ್ ಮಲ್ತು ಪನ್ನೋಡು ಅದೇ ಎಂಕುಲ್ಲ ತಿನ್ಪ ನಿಕುಲ್ಲ ತಿನ್ಲಿ ಹಾ ಇನ್ನಿತ ಈ ವಿಡಿಯೋ ಇಷ್ಟ ಅಂಡ ಇಡ್ಲಿಗೆ ಒಂಜಿ ಲೈಕ್ ಕೊರ್ಲಿ ಅಂಚನೆ ನನಲೆ ಎಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡೆ ತೋರಿತ್ತೇನೆ ನಮ್ಮ ತುಳುವೆರೆ ಕೈ ರುಚಿನೊಂಜಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಾಡ್ತದೆ ನಮ್ಮ ತುಳುವೆರೆ ಕೈ ರುಚಿಗೊಂಜಿ ಸಪೋರ್ಟ್ ಮಾಡ್ಕೊಳ್ಳಿ ತಿಕ್ಕಗ ನಾನೊಂಜಿ ಹೊಸ ರೆಸಿಪಿ ದೊಟ್ಟಿಗೆ ಮಾತಿರೆಗ್ಲ ಉಡಾಲ್ ದಿಂಚಿನ ಸೊಮ್ಮೆಲು